ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಗೊತ್ತಣ್ಣ ಜನ ಯಾರಿಂದ ಸುರು ಕೈನ ನಮ್ಮ ಕಲ್ಪುಡು ಏನು ಬತ್ತಿಲಕನೆ ಮಣ್ಣು ಮುಟ್ಟದು ಪುಡ್ಡಿ ಅಡ್ನಗನೆ ಈರಿ ಲೆಕ್ಕ ಬಾರ್ದು ಪೋಡು ಏರಿಂದ ಗೊತ್ತಾಯ್ತಾ? ಕೃಷಿಕೆ ಕೃಷಿಕೆ ಮಣ್ಣಿನ ಮಗೆ ಯಾನು ಮಣ್ಣಿನ ಮಗೆ ರೈತೆ ಬೊಕ್ಕ ಬಣ್ಣ ತುನಾಗ ಗೊತ್ತಾ ಪೂಜಾ ಹಾ ಅವು ಈರ್ಯಾಗ ಗೊತ್ತುಂಡು ಇತ್ತೆ ಕೆಲವು ಜನಕ್ಕೂ ಗೊತ್ತುಂಡ ಗೊತ್ತುಂಡಿ ಹಾ ಮಣ್ಣಿನ ಮಗೆ ರೈತೆ ರೈತೆ ಮಾತೆಲ್ಲ ದುಂಬು ಒಂಜಿ ಹೊರತು ಕೈ ಮುಗಿ ಒಂದಿತ್ತೇರು ಇತ್ತೆ ರೈತನ ಕತೆ ಒಡೆ ಮುಟ್ಟ ಎತ್ತಿನ ಗೊತ್ತುಂಡಿ ರೈತೆ ಬೆನ್ನೆಲುಬುಗೆ ದೇಶದ ಬೆನ್ನೆಲುಬು ರೈತಿ ಇತ್ತ ಬೆರಿ ಮುಳ್ಳು ಪೊಲಿದು ರೈತೆ ಗುಂಡಿಗೆ ಬುರಿದು ಸೈತೆ ಅನ್ನೋದು ಬುಕ ಕೆಲವು ರೈತರನ್ನ ಪುದಾರ್ಟ ಮಲ್ಪುಲ್ನ ಅನ್ಯಾಯನೇ ಬುಕ ಓಡಿ ಅತಿ ಅವು ಒಂಜಿ ರಡ್ಡು ಜನ ಅಂಚ ಡೋಂಗಿ ಮಲ್ತನ ಬುಕ್ಕ ಬೇರೆ ಎಡ್ಡೆ ನಕಲಿಲ್ಲ ನಂಬುಜೀರ್ ಜನ ಯಾನಂಚತ್ತಾನ ಎಡ್ಡೆ ಅಮ್ಮಾಗ ಬುಟ್ನೈ ಆ ಎಡ್ಡೆ ಅಮ್ಮಾಗ ಬಂಡ ಎಡ್ಡೆ ನೀ ಎತ್ತದ ನಾನು ನನకు ಕೊರ್ನ ಪಾತ್ರೆನು ಒರಿಪ್ಪ ನಂಚಿನ ಒಂಜಿ ಅಮ್ಮಾಗ ಪುಟ್ನ ಮಗೆ ಉದಾರು ಗೊತ್ತುನ್ನ ತನಿಯೇ ತನಿ ತನಿಯಪ್ಪೇನು ಎನ್ನ ಪುದಾರಿ ಎನ್ನ ಅಮ್ಮೇರ್ನ ಪುದಾರಿ ಸೂರಪ್ಪಿ ಹಾ ಅಮ್ಮೇರಿ ಸೂರಪ್ಪಿ ಯಾನೆ ತನಿಯಪ್ಪಿ ಮಗೆ ಎನ್ನ ಎನ್ನ ಮಗೆ ಆಂಡತ್ತ ಬುಕ್ಕ ತೂಕ ಅವತ್ತೇ ಬೇರೆ ಇತ್ತ ಕೃಷಿತ ಬಗ್ಗೆ ಪನ್ಪುಂಡ ಏರೆಗೂ ಗೊತ್ತುಂಡು ಕೃಷಿತ ಬಗ್ಗೆ ಏರೆಗೂ ಗೊತ್ತುಂಟು ಕೃಷಿ ಅಂಚಿನ ಇತ್ತದ ಜೋಕುಲ್ಡ ಇರು ಕೇಳಿಗೆ ಅರಿ ವೈಟ್ ಆಪುಂಡು ಅರಿ ವೈಟ್ ಆಪುನ್ ಮಂಡ ಮರವನು ತೋಜವ ಅರಿ ಐಟ್ ಆಪುನ್ ನಾನು ಗೊತ್ತು ಜೊತೆ ಕಂಡೋಡಾಪುನು ಕೇಯ್ಟಾಪುನು ನನ್ನ ಒಂತೆ ಸಮಯ ಕರಿನಾಗ ಅಂಬೇರೆ ಬಾರಿಂದ ಮಂಡ ಒಂಜಿ ಜೋಕುಲಿಗ್ಲ ಗೊತ್ತಿಪ್ಪ ಬಾರದ ಗುರ್ತನೆ ಪಂದ್ ಒರಿಯಾಗ್ಲ ದಾವಂಡ ಇಲ್ಲಲೇ ತಿಕ್ಕೊಂಡತ್ತ ಇಲ್ಲ ಬೋಡೇನಾದ್ರು ಕಿಣಿಯರ ತಿಕ್ಕನಾಗ ಬಾರಿದಾಯೆ ಅರಿದಾಯಿ ಅಂದತಿ ನನ್ನ ಕುಡ ಒಂಜಿ ಗೊತ್ತುಂಡೆ ಒಂತೆ ಸಮಯ ಇಂಚನೆ ಪೋಂಡಂಬೇರೆ ನನ್ನ ಅರಿ ಮಾತೈತಿ ಅರಿತ ಕುಪ್ಪಿಡ ಅರಿತ ಅರಿಷ್ಟ ಬರಿಯರ್ಲ ಯಾವ ಅವನ್ ಪುಣ್ಯತ ಭಗತ್ತೆ ಒಂತೆ ಪಾರ್ಪುಣ ಕೇತು ತ್ರಾಣವು ಅಂಚ ಬುಕ ದುಂಬು ಒಂದೇ ವಿಷಯಲ ವಂಚನೆ ಇತ್ತೆ ನಮ್ಮ ಒಂಜಿ ನಮ್ಮ ಎಣ್ಣಿನಾತ್ ಅರಿಬಾರ ಆಪುಜಿ ಕಂಡೋಡು ದಾಯೆ ನರಮ್ಮನೇರ್ನ ಸತ್ಯ ಬುಡ್ದು ಬೋತು ಒಂಜಿ ಪೊರ್ತು ಎಂಚತ್ತನ ಬೇರೆ ಓ ಬೇಲೆ ಸಂಧಿ ಮಾತ ಪನೊಂದು ಕಂಡೋಗು ಜಪ್ಪುನಗ ಸಾದಿಯ ಪುನಿಟೆ ಪೋಪುನೆ ಕೈ ಮುಗಿಕಂದು ತೋಜೇದು ಬುಕ್ಕ ಕೇಣ್ಯರೆ ಎತ್ತು ಪೊರ್ಲು ಇತ್ತೆ ಎಂಚಿನೊಂಡು ಬೇರೆ ಇತ್ತೆ ಕಂಡೋಗು ಬೆನಿಯರೆ ಬರ್ಪುನ್ನೇ ಆತೇಕೆ ಬೇರೆ ಪಂಡಿದು ಸುಖದ್ದಿ ಓ ಅಯ್ಯೋ ಸಾವಯವ ಗೊಬ್ಬರ ಪಾಡ್ದೆ ಇತ್ತೆ ಸಾಯುವ ಮುಟ್ಟ ಎತ್ತಿದ್ದೀನಿ ಸಾಲ ಎಂಕ್ಲ ರೈತಿರತ್ತೆ ಬೇರೆ ಎಲ್ಲೆ ಹತ್ತನ ಇನ್ನಿ ಹತ್ತನ ಎಲ್ಲೆ ಬುಲೆಟ್ ತಿಕ್ಕೊಂಡು ಮಂಡದ ಎಂಕ್ಲ ಸಾಲ ಮಲ್ತದ ಪಾಡ್ನು ಸಾಲ ಮಲ್ತದ ಪಾಡ್ನ ಓಡೆ ತಿಕ್ಕೊಂಡು ಕಡೆಗೆ ಬಲ್ಲೆಗೆ ತೊನ್ನತ ಕೆಲವು ಮಾತ ಪನ್ಪೇರು ಸಾಲ ಮನ್ನಾ ಸಾಲ ಮನ್ನಾ ಅಂದ್ರೆ ಪಕ್ಕಡೆತಿ ಸಾಲ ಮನ್ನಾ ಅನಗ ಎಂಕ್ಲ ಮುಲ್ಪ ಮನ್ನಾ ಅದಕ್ಕೂ ಒಂತೆಂತೆ ಮಲ್ಪೇರು ಅವು ಮುಂಗೈಗೆ ಬೆಲ್ಲನ ಕೈಲೆಕ್ಕ ಇನ್ನು ನಕ್ಕೊಂದೇ ಕುಲ್ಲಾಡಂಬಿ ಏನ 5 ವರ್ಷ ಕರಿನೇಟ ಅಂಚ ಬುಕ್ಕ ಇತ್ತೆದ ಕಂಡದ ಬಗ್ಗೆ ಪನೊಂದಿತ್ತೇತಿ ಇತ್ತೆ ಒಲ್ಪನ್ಲ ಒಂಜಿ ಸಂಧಿ ಓಬೇಲೆ ಕೇನ್ವ ಕಂಡು ಕೇನುಜಿ ಪೊಂಜೆ ನಕಲು ಒಂಜೆ ಬಾತೇರ್ನು ಬೇತೇನೆ ಆಯನ ಇಲ್ಲದ ದೋಸೆ ದಪ್ಪ ಇಂಬ್ಯಾನ ಇಲ್ಲದ ಚಟ್ನಿ ತಿರ್ಗಿ ಆಯನ ಮಗಳು ಇಂಬ್ಯಾನೊಟ್ಟಿಗೆ ಬಲಿತಾಳೆ ಇಂಬ್ಯಾನ ಬುಡೆದಿ ಆಯನೊಟ್ಟಿಗೆ ತಿರ್ಗಿ ಇಂದೇನೆ ಬಾತೇರ್ನು ಇಂದೇನೆ ಬಾತೇರ್ನು ಕಂಡೋಗು ಜತ್ನ ಕಂಡೋಡಿ ಎಡ್ಡೆ ಬುಲ ಆವ ಆವ ಓಡೆಗಾಪುನಿ ಅಂಚ ಇಂದೇ ಎನ್ನ ಪಂಡಿತು ಸುಖಜ್ಜಿ ಬೇರೆ ಎಂಚಿನ ಮಾತ ಮಲ್ತೆ ಗೊತ್ತುಂಡಿ ಎಂಚಿನ ಪುಲೆ ಮಲ್ತುಂಡ ಕಂಡ ಕೆಲವು ನಮೂನೆದ ಮಾತ್ರ ಸರಕಾರಿ ಮಾಡ್ತೇನೆ ನನ್ನ ಇಂಚಾಯ್ತಿ ಸರಕಾರಿ ತರಕಾರಿ ಒಂಜಿ ಲದ್ದಿ ಬೇರೆ ಒಂಜಿ ಎಂಚಿನ ಬುಲೆಲ್ಲ ಮುಟ್ಟಜ್ಜಿ ಆಂಡ ಕಡೆಯಕ್ಕೆ ನನ್ನ ಎಂಚಿನ ಲಾವುಡು ಬಂದೆ ಒಂಜಿ ಪರಕ್ಕೆ ಬಂದೆ ದೇವರಿಗೆ ದೈವ ದೇವರಿಗೆ ಪರಕ್ಕೆ ಬಂದದ್ದು ಕೊಡಿ ಕಟ್ಟದು ಮಾತಾಂಡು ಲೋಲಜ್ಜಿ ಇತ್ತಕ್ಕೆ ಯಾನೊಂಜಿ ಪರಕ್ಕೆ ಬಂದೆ ಬಚ್ಚಂಗಾಯ್ದ ಬುಲೆ ಹೇಳ್ತೇನೆ ಬೇರೆ ಬಚ್ಚಂಗಾಯಿ ಎಡ್ಡೆ ಎಡ್ಡೆ ಲಾಭ ಆರೋಗ್ಯಗಳ ಎಡ್ಡೆ ಆಯ್ತು ನೀರ್ದಂಶ ಹೆಚ್ಚೆತ್ತನೆ ನಮ್ಮ ಬೇರೆ ಸುರುಮಲ್ತಂಡ ದುಡ್ಡು ಹೆಚ್ಚಾಪು ತುಳೆ ಇರು ಪೇರಿ ಬೊಕ್ಕ ಕಳಿ ಬೊಕ್ಕ ಗಂಗಸರ ಇಂಚಿತ್ತಿನಂತ ಬೇರೆ ಮಲ್ಪುನ ಏನೈತೆ ನಾಲ್ ನಾಲ್ ಮಾಲಿಗೆ ದಿಲ್ಲು ಕಟ್ಟುದಾನೆ ಅಂಚನೆ ನೀರ್ದ ಬಚ್ಚಂಗಾಯ್ತು ನೀರು ಹೆಚ್ಚೋಣ ಅಂಚ ನೀರ್ದ ಇರ್ಲಂದೇನು ಮಾತ ಬುಟ್ಲೆ ಈರ್ಲ ದಲ ಅಂಚಿತ್ತಿನ ದಲ ತೂಲಿ ಅಂಚ ಬುಕ್ಕ ನಾದ ಗೊತ್ತುಲಿ ಐಕತ್ತೆ ಎಂಚಿನ ಮಲ್ಪುನಿತೆ ಬುಲೆಟ್ ಅವಡೆ ಪರಕ್ಕೆ ಬನ್ನಿ ಏರೆಗೆ ಬ್ರಾಣೇರಿ ದೇವೇರಿಗೆ ಪರಕೆಂಡ ಪೂಜೆಂಡಿ ಕಣ್ಣುಕು ತೋಜಿನ ದೇವೇರೇರು ಬ್ರಾಣೇರಿ ಬ್ರಾಣೇರಿಗೆ ಸುರೂತ ನಿನ್ನ ಬುಲೆ ಆಯ್ನೇನು ಕೊಣದು ಕೊರ್ಪೆ ಅಂದ್ ಪನ್ನ ನಿಕ್ಕು ಹೆಚ್ಚಾಪುಂಡು ಈ ಎಣ್ಣಿನ ಈ ಲಾಭ ಹೆಚ್ಚಾಪುಂಡು ಒಂಜಿ ಭಟ್ರು ಬಂಡೇರಿ ಅಂಚಾರು ನಮ್ಮ ಏಪಲಾರ್ ಗಡ್ಡದಾರ್ ಬರೋದು ಪೀರ್ ನಮ್ಮ ಅನ್ನ ಅನ್ನ ಪುದಾರ್ ಗೊತ್ತು ಯಾರು ಪಂಡಿ ಅಂಚ ಅಂದ ಅರೆಗೆಡ್ಡೆ ಗೊತ್ತುಂಡತೆ ಅಂಚ ಯಾನಲ ಒಂಜಿ ಪರಕ್ಕೆ ಬಂಡೆ ಬೇರೆ ತರಕ್ಕೆ ಮೇಕ ಮೀದು ಬರ್ತದೆ ಎಡೇನ ಮೀಪುನ ಭಟ್ರೆ ಗೊಂಜಿ ಸುರೂಟು ಆಯ್ನ ಬಚ್ಚಂಗಾಯ್ನಿ ಯಾನು ಕೊರ್ಪೆ ಏ ಅಂಚಂತ ಅನ್ನ ಇಟ್ಲ ಕ್ರಮ ಉಂಡು ಜಾತಿ ಭಟ್ರು ಭಟ್ರೆ ಜಾತಿ ಅಂದ್ರೆ ರಡ್ಡು ನಮೂನೆ ಆ ಭಟ್ರೆ ಜಾತಿ ಬಂಡ ಎಂಚ ಜಾತಿ ಭಟ್ರು ಬಂಡ ಅಮ್ಮೇರು ಎಂಚ ಅನುಷ್ಠಾನ ಮಲ್ತೊಂದಿತ್ತಾರ ಮೀದು ಜ್ಞಾನ ಅನ್ಮಾತ ಮಲ್ತೊಂದಿತ್ತಾರ ಐನು ಮಲ್ತೊಂದೆ ಆರೇನು ತೂನಗನೆ ಗೊತ್ತಪ್ಪ ಐಟೆ ಬಣ್ಣಗನೆ ಲಕ್ಕದ ಅಣ್ಣೇರೆ ನಮಸ್ಕಾರ ಪನ್ಪುಲ ಕಾರಣ ಮೋನೆ ತುಪ್ಪ ಅನ್ಪುಂಡು ಅವು ಏರಿ ಜಾತಿ ಭಟ್ರು ಕೆಲವು ಭಟ್ರೆ ಜಾತಿ ಅಕ್ಲಿಗೆ ಎಂಚಿನಲ ಆಪು ನಮ್ಮ ಕೆಲವು ತುಪ್ಪತಿ ಅವು ಸಾರ್ವಜನಿಕವಾದ ಅಂದಿ ಅಂಚಾದ ಪುನಗ ಅಂಚಿನಕ್ಲೆ ಗತ್ತಿ ಅಂಚಿನಕ್ಲೆ ಕೊರ್ನ ಪಳಾಚಿಗೆ ಯಾರೇ ಬಂತೇರಿ ಎಡ್ಡೆ ಭಟ್ರು ಮೂಜಿ ಪೊರ್ತು ಮೀದು ಜಪ ತಪ್ಪ ಅನುಷ್ಠಾನ ಮನ್ಪುನ ಭಟ್ರಿಗೆ ಕೊರು ಅಂಚಾದ ಪಿದೆ ಬುಕ್ಕ ಒಂಜಿ ಕತೆ ಗೊತ್ತು ಬೇರೆ ಈ ಕಸು ಪುಟ್ಲ ರಡು ಮೂಜಿ ನಮೂನೆ ಕೆಲವು ಜಾತಿ ಕಸು ಕೆಲವು ಜಾತಿ ಇದ್ದನ್ನ ಕಸು ಬುಕ್ಕ ಜಾತಿ ಕಸುಬು ಬಂಡವು ಅಂದ್ರೆ ಇತ್ತೆ ಪೂಜಾರಿಯನ್ನೇ ತಾರಿಯೇ ಕಟ್ಟೋಡು ನಾನೊಂದು ಮೂಲೆಯನ್ನೇ ಕರ ಮಲ್ಪೋಡು ಒಂಜಿ ಸೆಟ್ಟಿಗಾರ ಇರ್ತೇನೆ ಕುಂಟೆ ಮಲ್ಪೋಡು ನಾನು ಅವು ಅವು ಮಾತ್ರ ಜಾತಿ ಕಸುಬುಲು ಕುಲ ಕಸುಬು ಜಾತಿ ಇದ್ದನ್ನ ಕಸುಬುಲವು ಆಟ ನಾಟಕ ಬೆಂಡು ಒಟ್ಟುನ ತಾಸೆ ಒಟ್ಟು ನಂದು ಮಾತ್ರ ಜಾತಿ ಇದ್ದನ್ನ ಇತ್ತೆ ಏರ್ನ ಜಾಗತುಲಿ ಐಕೆ ಏರ್ಲಾಪುಂಡು ಹೆಚ್ಚಾದ ಸೇಟು ನಕ್ಲಿ ಸೆಟ್ ನಕ್ಕಲ ಬಟ್ ನಕ್ಕಲ ಪದ ಉಂಟು ಅವು ಜಾತಿ ಇದ್ದೇನೆ ನೆಲ್ಲೆತ್ತ ಬೋಡಂಡ ಎಟೆಯನ್ನು ಕಲ್ತೆರ್ನ ಬತ್ತದೊಂಜಿ ಮೀನು ಮಾರನಾರೆಗ್ಲ ಪದ ಬನ್ನಿರ ಅವಕಾಶ ಉಂಟು ಅರ್ಥ ಆತ ಜರ ತಾಳ ಮದ್ದಲೆ ಮಾತ ಆ ಅಂಚ ಅಂಚಾದು ಎನ್ನೈತೆ ಜಾತಿ ಇದ್ದನ್ನ ಕಸುಬುಂದು ಕೃಷಿ ಇಂದೆಟ್ಟಿ ಏರ್ಲ ದುಡ್ಡು ಮಲ್ಪೊಲಿ ಏರ್ಲ ಬೆನೋಲಿ ಏರ್ಲ ನಷ್ಟ ಅನುಭವಿಸೋಲಿ ಇಂಚ ಇತ್ತೆ ಇರ್ರ ಪಾತೇರ್ ಪಾತೇರ್ದು ಸುಮಾರು ಪೊರ್ತಾಯಿನ ಗೊತ್ತಾಯ್ತು ಬೇರೆ ಇತ್ತೆ ಸುರೂತ ರಟ್ಟು ಬಚ್ಚಂಗಾಯಿ ಪತ್ತೊಂಪಿದಾಟ್ನೆ ಒಂದು ಬೇರೆ ಭಟ್ರ ಜನಿವಾರ ಉಂಟು ಭಟ್ರ ಅತ್ ಅತ್ ಭಟ್ರಾಂಡ ಮೀಪೇರ ಅಂದೊಂಜಿ ಕೇನ್ ಮೀಪುನಾರಂಡ ಕೊರ್ದು ಪೋಯಿನ ಅತ್ತ ಈರಿ ಅತ್ತ ಆರೆ ಬೊರ್ಚಿ ಊರು ದಕ್ಲೆಗ್ ಕೊರ್ಂಡ ಕೊರ್ಪುನೆಟ್ಲ ಕೂಡ ಬೇರೆ ಧರ್ಮಗೂ ಕೊರ್ನಗಲ ಇನ್ನು ತೂಪೇರು ಮುಕುಲು ಬೇ ಧರ್ಮಗೂ ಕೊರಿಯದಾಯ್ತೋ ಇಪ್ಪೊಡು ಎಟ್ಟಿ.